ಹಲೋ ಓಲಾರಿಯಾ ಓಲಾರಿ ನೀ ಅಂಡಲ್ ತಿಕ್ಕಗಾನ ಮೀಟ್ ಆಗಿನಿ ಏನ್ ರೆಡಿ ಏತ್ ಗಂಟೆಗೆ ಒಲ್ಪ ತಿಕ್ಕುನು ಅವೇನ್ ಸುರುಕ್ ಬನ್ನಿ ಸರಿ ಸರಿ ಮೀಟಾಗ ಸ್ವಲ್ಪ ಬನ್ಲೆ ಬಕಲ್ಪ ಅಲ್ಪನೆ ಸೇಮ್ ಸ್ಪಾಟ್ ಐಕ್ ಬರೋ ಟೈಮಿಂಗ್ಸ್ ಎಂಚಿನ ಬಲೆ ಬಲೆ ಅರ್ಧ ಗಂಟೆ ಬಲೆ ಬಲಿತ್ತೆ ಏತ್ ಸಮಯ ಒಕ್ಕ ತಿಕ್ಕುನ್ ಮಾರ ಒಂದ್ ಸೆಲ್ಫಿ ತೆಪ್ಪುಕ ಮಾತ ಮರಪನ್ ಹಿಡ್ದುಂಬು ಒಂದ್ ಎದುರು ಬಲೆ ಹಾ ಎಸ್ ಎಸ್ ಚೀಸ್ ಮಸ್ತ್ ಸಮಯದ ತಿಕ್ಕದ ಒಂಜಿ ರೀಲ್ಸ್ ಮಲ್ಪಕ ಫ್ರೆಂಡ್ಶಿಪ್ ಡೇ ಕ್ಲಾಪನ್ ರೀಲ್ಸಾ ಮನ್ಪುಗೆ ಅದೇ ಫ್ರೆಂಡ್ಶಿಪ್ ಡೇ ಅದೇ ಎಂಚಿನ ರೀಲ್ಸ್ ಮಲ್ಪುಗ ಒಂಜಿ ಮಲ್ಪುಗ ಪೊಯ್ ಫ್ರೆಂಡ್ಶಿಪ್ ಡೇ ಲೆಕ್ಕ ಗೆಳೆಯ ಜೀವದ್ ಗೆಳೆಯ ಶುಕ್ ಬೈದಿನಿ ಮಹೇಶ್ ಶೆಟ್ಟಿ ಯಾಕೆ ಮಂತಿದ್ದೆ ಪಾಡುವೆ ಅಪ್ಲೋಡ್ ಮಾಡಿ ಸ್ಟೇಟಸ್ ಪಾಡುವೆ ಶೋಕ್ ಆತಂಡಿ ಸೂಪರ್ ಆಯ್ವಲ್ಲಯ್ಯ ಬೇಗದಾನ ಮಾರ ಕೂಡ ಏ ದಾದಾಂಡಿ ದಾನೆ ಕಪ್ಪಲು ಮುರ್ಕುದಿನಿ ದಾದಂಡು ಬನ್ ಕಾಲೇಜ್ ಅವನಿಗೆ ಫಂಡ್ ಅರ್ಥ ಆಬ್ಜಿ ಎಂಕ್ಲೆಗೆ ಅರ್ಥ ಒಂದಿನ ವಿಷಯ ದಾದಂಡಿಯ ಲಕ್ಕ್ಯಾ ದಾದ ಪ್ರಾಬ್ಲಮ್ ಯಾ ಎಂಕ್ಲುಲ್ಲ ಪನಿಯಾ ಕಾಸ್ತ ಒಂಜಿ ಸಾಯ ಬುರ್ದು ಬ್ಯಾದ ದಾಲಕೇನ್ ಈ ಇಂಕ್ಲೆ ಕೊರ್ಪಿನ್ ಸಾಲ ಸೆಲ್ ಅಡವದಿ ದಾನೆಲ್ಲ ನಿನ್ನ ಪ್ರಾಬ್ಲಮ್ ಸಾಲ್ವ್ ಮಾಡ್ಕೋ ದಾದನ್ ಪನಿಯಾ ದಾದನ್ ಪನಿಯಾ ದ್ಯಾಕ್ ಡಲ್ಲುಲ್ಲ ಪನಿ ಇಂಕ ಮಾತು ಉಲ್ಲತ ಕಾಸ್ ಹತ್ತು ಮಾರ್ರೆ ಲೌತ ಯಬ್ಬ ಆತೇನಾ ಏರ್ ಎಂಚ ಒಲ್ಪ ಪನ್ ಎಂಕುಲುಲ್ಲ ಎಂಕಲ್ ಮದುವೆ ಆದ ಬಂಗ ಬರ್ಪಣ ಗೊತ್ತಾಪುಜ ಮಾರ ಈ ಒಂಜಿ ಇಜ್ಜಿ ಎಂಕ ಆಲುಪ್ಪೊಂದು ಪೆರಾಬ್ಜಿ ಪೋಡೊಚ್ಚಿ ದಾಲಾವಡ್ ಎಂಕಲುಲ್ಲ ಅದು ಇಲ್ಲ ಬೊಚ್ಚಿ ಬಂಡೇರಾ ಅಲ್ಲಿ ಬೊಚ್ಚಿ ಬಂಡಲ್ಲ ಹಾಲು ಬೊಚ್ಚಿ ಬಂದ ಐಶ್ವರ್ಯ ರಯ್ಯ ಅಲ್ಲಿ ಅಯ್ಯೋ ಏರು ಮಾರೆ ಪನ್ ಹೊರ ಒಂಜಿ ಗಂಟೆ ಇರ್ದಿಂಚ ಮಂಡೆ ಹಚ್ಚ ಅಂತಂದಿಲ್ಲ ಸಾಲು ಸನ್ನಿಲಿಯೋ ಬಕದಾದ ಮಾರ ಫ್ರೆಂಡ್ಶಿಪ್ ದೇದಾನಿ ಖಾಲಿ ಸ್ಟೇಟಸ್ ರೀಲ್ಸ್ ಒಂದೇನು ಪಾಡ್ ನಾಡ ಅವೇನ ಫ್ರೆಂಡ್ಶಿಪ್ ಒಟ್ಟಿಗೆ ಟೈಮ್ ಕೊಡ್ದು ಪಾತೆರು ಬಂದು ಗೊತ್ತು ಜನಿಗಲಿ ಉಂದ ಫ್ರೆಂಡ್ಶಿಪ್ ಪೂರ ಒಟ್ಟಿಗೆ ಪಾತೆರು ಟೈಮ್ ಸ್ಪೆಂಡ್ ಮಾಡ್ಬಿಟ್ಟು ಒಂದು ಫ್ರೆಂಡ್ಶಿಪ್ ಅರ್ಧ ಗಂಟೆ ಕುಲ್ದು ಪಾತೆರ್ಗ ಬಂದು ಲೆತ್ತಂಡ ನಿಕ್ಲು ಅರ್ಧ ಗಂಟೆ ಹಿಡ್ದಿಂಚಿ ಮೊಬೈಲ್ ಇಲ್ಲಾರ ನಿಕ್ಲೆ ಸೋಷಿಯಲ್ ಮೀಡಿಯಾನ ಫ್ರೆಂಡ್ ಆತ ಸಾರಿ
ಬಾಯ್. ಸರಿ ಈಗ ಸರಿ ಬರ್ಕ ಹಲೋ ஏய் தாதா எனக்கு ಹಾ ಪಲ್ಲೆ ದಾದಂಡು ஏய் தாதா எனக்கு ಬ್ಯಾಗ್ ದಾದ ವಿಷಯ ಈ ಫ್ರೆಂಡ್ಸ್ ಆಗ ಸ್ಟೇಟಸ್ తీయనా ಇಜ್ಜಿ ತೂತುಜಿ ಬ್ಯಾಗ್ ಅವಂದತ ಫ್ರೆಂಡ್ಶಿಪ್ ದೇ ಅದತೆ ಅವು ಅತ್ತು ಮಾರ ಒರೆ ಈ ಸ್ಟೇಟಸ್ ತೂಲ ಫಸ್ಟ್ ದಾದಂದು ಅಂದ ದಾದ ಅಂಡು ತೂಪೆ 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 ಅಂತಲ್ಲ ತೂಪೆ ಹಾ ಸರಿ ಓಕೆ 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 ಹಾ ನೊಂದ ಹೃದಯ ಭಗ್ನ ಪ್ರೇಮಿ ಹಾರ್ಟ್ ಬ್ರೋಕನ್ ಮಕ್ಕಳಿಗೆ ಜನ್ಮ ಬುದ್ಧಿ